Picture the Buddha Enjamani? Sue? Show from the Sue from show. Here. Netta. It's a comedy. Funny, adonu mast jolly undu. Enjoy malpoli movie nu enjoy malpoli A to Z enjoy malpoli. Tootu nikla abhipraya panle comment mample tuinakla comment mample yana tootu enga mast khushi adu. Hi, hello, namaste, welcome back Mr.Kumbra vlogs after long time at guys. Ini yana ee vlog maltondulle. Ini ee vlog manpira dada reason panda Abhiler. Hi Abhi. Hi. Yes, inamottige Abhiler. Yan ini ವಿಷಯದ ಪಂಡ అంటే ಸಾಧಾರಣ ಏಳರ ಒಂದು ಬರ್ತನೆ ನಾನು ಇಲ್ಲಲ್ದಿತ್ತೆ ಒಂಜಿ ಮೂವಿಗೆ ಪೋಂದಲ್ಲೇ ಪಂಡ ಎನ್ನೊಂಜಿ ಇತ್ತು ಒಂಜಿ 20-25 ದಿನ ಗ್ಯಾಪ್ ಉಂಟು ಒಂಚೂರು ಮೈಂಡ್ ಫ್ರೆಶ್ ಆವಡು ಬಂದು ಸೊ ಯಾಕಡೆ ಅಭಿ ಆಫೀಸ್ ಬತ್ತಿದ್ದೀರಿ ಬತ್ತ ಪಂಡೇರು ಇಂಚೆಂಚ ಮೂವಿ ಪೋತುಜಿ ಇಂಚೆಂಚ ಐಕೆ ಯಾನ ಒಂಜಿ ಪ್ಲಾನ್ ಪಾಡಿ ಒಂಜಿ ಪೋಯಿ ಪಂಡ ಯಾನ ಸ್ಟಕ್ ಆತುಲೈತೆ ಕೆಲವು ದಿನ ಒಂಚೂರು ಪಂಡ ಮೈಂಡ್ ಒಂಚೂರು ರಿಲ್ಯಾಕ್ಸ್ ಆವಡು ಒಂಚೂರು ತೆಲ್ಪುಗ ಬಂದು ನಾಡಿತ್ತೆ ಅಡ್ಡೆ ರನ್ನಿಂಗ್ ಆವಂದಿಲ್ಲ ಇನ್ನ ಎಂಚಿನ ಬಾವಾ ಬಾವ ಅಂತಾರು ಸೊ ಆ ಮೂವಿಗೆ ಪೋಂದಿಲ್ಲ ನೀನಿ ಸೂಪ್ ಫ್ರಮ್ ಸೋ ಅಂತ ಒಂಜಿ ಮೂವಿ ನಮ್ಮ ರಾಜ್ ಬಿ ಶೆಟ್ಟಿ ಡೈರೆಕ್ಷನ್ ಮಾಡ್ದ ಮೂವಿ ಆಕ್ಟರ್ ಪೂರ ಮಸ್ತ್ ಜನ ಒಳ್ಳೆ ರೈಟ್ ದೀಪಕ್ ರೈ ಪಾನಾಜ್ ಅವಡ್ ಅತ್ ತುಮಿನಾಡು ಪೂರ ಒಳ್ಳೆ ಆ ಮೂವಿನ ತಿಯರ ಎಂಕ್ಲಿತ್ತೆ ಯಾಲ ಅಬಿಲ ಮುಲ್ಪ ಎನ್ನ ಇಲ್ಲ ಅಲ್ದು ಕುಂಬ್ರಾರ್ದ ಸೀದಾ ಪುತ್ತೂರು ಪೋಂದಿಲ್ಲ ಪೋಪುನಂಚ ನಿಕ್ಲೆಗ್ ತೂವಲಿನಿ ಪೋದು ಐತ ರಿವ್ಯೂ ಇನಿ ಕೊರ್ರ ಅಪ್ಪನ ಅಂದ್ ಗೊತ್ತುಜಿ ಬಟ್ ಇನಿ ನೈಟ್ ಯಾನ್ ಪಿದಾರ್ದೆ ಮಸ್ತ್ ದಿನಾರ್ದು ಬುಕ್ಕ ಏನ ವ್ಲಾಗ್ ಬರೋದಿಲ್ಲ ಗೈಸ್ ಸರಿ ನಾನು ಯಾಪಲ್ದ ಲೆಕ್ಕ ವ್ಲಾಗ್ ಪಾಡಂತೆ ಇಪ್ಪುಕ್ಕ ಅತಬಿ ಪಾಡೋಡದ ಎಸ್ ಮಿಸ್ ಮಾಡ್ಪೇರಲ್ಲಿ ಪೂರ ಸಬ್ಸ್ಕ್ರೈಬರ್ ರಗ್ಲಿ ಪೂರ ಬೇಜಾರ ಅನ್ಪೇರಲ್ಲಿ ಯಾಪ ಲೆಕ್ಕ ವ್ಲಾಗ್ ಪಾಡೊಂದು ಇನಿ ದಾಲಜಿ ಮೂವಿ ಪೋಪುನಂಚಿನೊಂಜಿ ಮೂವಿ ಟೈಮ್ ಆಯ್ತೊಂಜಿ ಎಲ್ಲ ವಿಡಿಯೋ ನಿಕ್ಲೆಗ್ ತೂವಲಿ ಮತ್ತೆ ಕೈತ ಪರಿಸ್ಥಿತಿ ಒಂಜಿ ಈತೆ ಗುಂಡು ಸದ್ಯಕ್ಕೆ ನಾನೈತೆ ಕಂಟಿನ್ಯೂ ಗಾಡಿ ಬುಡ್ರ ಹಾಕೊಂಡ ಅದು ಗೊತ್ತಿದೆ ನಾನು ಎಲ್ಲರದು ಆಲ್ಮೋಸ್ಟ್ ಏನು ಕಾರ್ ಕೊನಪ್ಪನ ಅಂದು ಪ್ಲಾನ್ ಅಪಿ ಪಂಡ ಸ್ಕೂಟ್ರುಡು ಬಂಗ ಹಾಪುಂಡು ಬುಕ್ಕ ವಿಷಯದ ಪಂಡ ಸ್ಕೂಟ್ರು ಬಂಗ ಹಾಪುಂಡು ಬಸ್ ಪೋಪು ಲೆಕ್ಕಜ್ಜಿ ನೇಲೊಂತೆ ಪೋಡು ಭಾರಿ ಬಂಗ ಮಾರೆ ಈ ರಡ್ಡು ದಿನ ಆಂಡ ಬಿತ್ತೆ ಬಸ್ ಪೋಪುನ ಈ ರಿಕ್ಷಾಡ್ ಬಸ್ ಪನ್ನಾಗ ಭಾರಿ ಬಂಗ ಹಾಪುಂಡು ಟೈಟ್ ಸಿಚುವೇಶನ್ ಪಂಡ ಅವು ಈ ಕೈ ನಮಕ್ ನೆಟ್ಟಂಡ ಸ್ಟೇರಿಂಗ್ ಅಂಡ ಎನ್ನ ಪ್ರಕಾರ ಎಲ್ಲ ತೂವೋಡು ಎಂಚ ಬ್ಯಾಲೆನ್ಸ್ ಮಾಡ್ದು ಈಸಿ ಆಪುನ ಅಂದ್ ಡೈಲಿ ಏನು ವರ್ಕ್ ಪೋಯರ ಅಡೆ ಪೋಪುನ ಬೆಟರ್ ಅಂತ ತೋಜುಂಡು ಈ ತೂವೋಡು ತೂದು ಒಂಜಿ ಎಂಜಾಯ್ ಮಾಡ್ಪೋಡು ಒಂಚೂರು ಮೈಂಡ್ ಫ್ರೆಶ್ ಆವಡೊಂದುಂಡು ತೆಲ್ತು ಸಾಕಾಪುನ ಅನ್ಪೇರು ಮಸ್ತ್ ಜನ ಬಂಡೇರು ಮೂವಿ ತೂಲೆ ಐತೆ ರಿವ್ಯೂ ಕೊರ್ಲೇನು ಸೊ ರಿವ್ಯೂ ತೂದು ಇನಿ ಕೊರ್ರ ಆಪುನ ಗೊತ್ತುಜಿ ಎಲ್ಲ ಈ ವ್ಲಾಗಡೆ ಕೊರುವೆ ಬಟ್ ಇನಿ ನೈಟ್ ಏತ್ ಬರ್ತೋಯ್ತೆ ಎಲ್ಮ ಗಂಟೆದ ಶೋ ಪುತ್ತೂರು ಜಿಯಲ್ ಮಾಲ್ಡ್ ಭರತ್ ಸಿನಿಮಾಡ್ ಮೂವಿ ಟಿಕೆಟ್ ಬುಕ್ ಮಾಡ್ತಾರೆ 10 ಜನಕ್ಕೆ ಎಂಕ್ಲ ಅಬಿಗ್ಲ ಐತೆ ಪೋದು ನಮ್ಮಲ್ಪ ಮೂವಿ ತೂದು ಐತೆ ರಿವ್ಯೂ ಕೊರ್ಕ ಎಂಚೊಂಡು ದಾದಾಪುರ ಆತನ ಅಂಚನೆ ಎಂಕ್ಲೊಂಚೂರು ತೆಲ್ತು ಬಂಜಿ ನಿಲ್ಕೆ ಅವಡು ತೆಲಿಪಂತ ನಾರ್ಮಲ್ ಪಿತ ಮಸ್ಸ ಮ್ಯಾಂಡ್ ಬಂದ ಆತೊಂಜಿ ತೆಲಿಕೆ ಇಜ್ಜಿತೆ ಕೆಲವು ದಿನ ತೆಲಿಕೆ ಅತ್ತ ಎನ್ನೊಂಜಿ ಒಂಜಿ ಕೈತೊಂಜಿ ಒಂಜಿ ಬೇನೆರ್ದ ಅದು ಇದೇ ಔಟ್ ಸೈಡ್ ಬರಂದೇನೆ ಕೆಲವು ದಿನ ಅಂಡು ನಾತ ವಾಕ್ ಪೂರ ಕಂಟಿನ್ಯೂ ಕೊರೊಂದುಪ್ಪೆ ಏಪಲ್ದ ಲೆಕ್ಕನೆ ಚೂರು ಕೈ ನಾಲ ಸ್ಟಡಿ ಆಪಣೊಂದು ಏನೇನಿದೆ ಸೀತೆ ನಾವು ಪೋಂದಿಲ್ಲ ಸೀದಾ ಏನಿತ್ತೆ ಪುತ್ತೂರು ಜಿಯಲ್ ಮಾಲ್ದಾಡಿ ಎತ್ತದ ನಿಗ್ಲಿಗೆ ವಿಡಿಯೋ ಮಾಲ್ಪೊಲಿ ಓಕೆ ಸರಿ ತಿಕ್ಕ ಅಲ್ಪ ನಮ್ಮ ಜಿಯಲ್ ಮಾಲ್ಗೆ ಎತ್ಯ ಪುತ್ತೂರ್ದ ಸೊ ಪೋಂದಿಲ್ಲ ಸೀದಾ ಪಾರ್ಕಿಂಗ್ ಪೋಂದಿಲ್ಲ ಇನ್ನು ಹೆವಿ ಜನೂಲರ್ ಮಾತ್ರ ಟಿಕೆಟ್ ಬುಕ್ ಅಮ್ಮನ ಅಭಿ ನಮಕ್ಕೆ ದೂರುಟ ಸೀಟ್ ನೆಟ್ಟೆ ಫುಲ್ಲು ಹೆವಿ ಟಿಕೆಟ್ ಫುಲ್ ಆದಿತ್ತು ಗೈಸ್ ಪೂರ ಟಿಕೆಟ್ ಫುಲ್ ಆಯ್ತು ಅಭಿಗ್ ಲೆಂಕ್ಲೊಂಜಿ 2 ಸೀಟ್ ದಿಕ್ಕನು ಸೀದಾ ಮುಕ್ ಮಾಲ್ತೆ ಅಂಚ ಇತ್ತೆ ಜನ ಪೋಪುನ ತೂಲಕಿತ್ತೆ ಈ ಶೋಗು ಹೆವಿ ಜನ ಒಳ್ಳೆರು 2 ಸೀಟ್ ದಾನ ತಿಕ್ಕನು ಹೊರ ಕ್ಯಾನ್ಸಲ್ ಆತ ಅಭಿ ಕೂಡ ರೀಬುಕ್ ಅದ ರೀಫಂಡ್ ಆಂಡ್ ಕೂಡ ಬುಕ್ ಮಾಲ್ದೆ ಮೂಲು ಉಂತಾರ ಬಲ್ಲಿ ಅಭಿ ಯಾಪುಂಡು ಎಸ್ ಪೋಯ್ ಸಂಕ್ಲಿತೆ ಪಾರ್ಕಿಂಗ್ ಇಲ್ಲ ಅಬಿದ ಮೋನಿದ ಒಳ್ಳೆರು ಸೊ ಹಿಂಗ್ಲಿತೆ ಮುಲ್ಪರ್ದು ಪೋಂದಿಲ್ಲ ಒಲಾಯಿಗೆ ಪೋಯ್ ಅಭಿ ಜೈ ಎಸ್ ಕಾರ್ ಮೋನೆ ಪಾರ್ಕಿಂಗ್ ಮಾಡ್ತಾ ಮೂರು ಫುಲ್ಲುಂಡು ತುಲೆ ಗೈಸ್ ಸಿಂಗಲ್ ಲಿಫ್ಟ್ ಬರೋದೊಂದು ಥಿಯೇಟರ್ ಸೆಕೆಂಡಾ ಸೆಕೆಂಡಿಗೆ ಬಿ ತುಲೆ ಟಿಕೆಟ್ ಓಪನ್ ಆಗ್ಲಿ ಕಾಂಟ್ ಓಪನ್ ನಾವು ಅಂಚನೆ ಬರೋದೊಬ್ಲಿ ಟಿಕೆಟ್ ಬುಕ್ಕಿಂಗ್ ಅನ್ನ ಬಿನ ನೆಟ್ ಸ್ಕ್ರೀನ್ ಶಾಟ್ ಕಾಡ್ಬಿಡ್ತೀವಿ ಹೌದಾ ಅಂಚೆ 2 ಭಾಗ ಅಲ್ಲಿ ನಾವು ಫುಲ್ ಆತಂಡಿ ಎಸ್ ಪೋಯ್
ನಮ್ಮ ಸೀದಾ ಆಡಿపోయి ಅಲ್ಪ ಒಪ್ಪನು ಧರ್ಮಚಾವಟಿ చూచారా ಎಲ್ಮ ಗಂಟೆಗೆ ಶೋ ಗೈಸ್ पिक्चर तो पता नहीं चलने शो फ्रॉम तो शू फ्रॉम शो बत्तैते सीधा GL मॉल दा भरत सिनेमा गोली स्टार्ट आए जन ಏಳೆ 43 ಜನ ತುರುಪುರ್ತುಂಡಿಗೆ ಎಂಕ್ಲೆ ಇಂತೆ ಬತ್ತು ಮುಂಕೊಲ್ಲ ಆವಡಾತೆ ಚೂರು ಬರ್ತುಂಡು ಇದೊಂಜಿ 7:45 ಓಪನ್ ಆಪುಂಡು ಬುಕ್ಕ ಪೋಯಿ ಇತ್ತೆ ಕ್ಲೋಸ್ ಆಪುಂಡು ಒಂದೇ ಮೂವಿ ಬರೋದು ಹೊಸತ್ತು ವಾರ್ 2 ಮೂವಿಗೆ ಮಸ್ತ್ ಸಮಯ ಅಂತಾರೆ ಸೊ ನವೇ ಬಂದಲ್ಲ ಗೇಮಿಂಗ್ದ ಮೂಲೆಂದೆ ಫನ್ ಗ್ಯಾಲಕ್ಸಿ ನೆಕ್ಕೋರ ಬರೋಡು ಜೋಕ್ಲು ಗೊಬ್ಬರ ಜೋಕ್ಲು ಅದ ಅಭಿ ಹತ್ತದ ನವ್ಯ ಪನ ಐತಲ್ಲ ಬರೋಡು ಒಂದು ಏರು ನೆಟ್ಟ ಅಭಿಲ ಗೊಬ್ಬಡಿ ಅಂಟು ಬರ್ತಂದು ಒಪ್ಪನ ಇಂಚ ಅಭಿ ಎಸ್ ವೆಯ್ಟ್ ಮಾಡ್ಬೇಕ ಕಾಪುಕ ಬುಕ್ಕ ಪೋಯ್ ಮೂವಿ ತುಕ ಓಕೆ ಉಲೈ ಪೋಯ್ ಸೂಫ್ರಮ್ ಸೋ ಎಂಕ್ಲೆ ಪೋಯ್ ವಾಡನು ಕುಲ್ಲು ನಾನು ಸ್ಕ್ರೀನ್ 1 ಅದ ಓಕೆ ಸ್ಕ್ರೀನ್ 1 ಎಸ್ ಪೋಯ್ ಸ್ಕ್ರೀನ್ 1 ಐತೆ ಓಪನ್ ಆವಡ ಅಭಿ ಓಪನ್ ಆತಿಚ್ಚಿ ಇದು ಫಸ್ಟ್ ಟೈಮ್ ಏನೋಟಿ ಮೂವಿ ಬರ್ಪುನ ನಮ್ಮ ಇದು ಬೈನೆ ಬೋಲೆ ಕಾಂತಾರಗ ಹೌ ಪೋಯರ್ ತುಯರ ಅದ ನಮಕ್ಕೆ ತೂತ್ಜದ ತುಯ್ಜ ಆತಿಚ್ಚಿ ಪುತ್ತೂರಿಗೆ ಎನ್ನೊಟ್ಟಿಗೆ ಶುರು ಎಸ್ ಪುತ್ತೂರಿಗೆ ಎನ್ನೊಟ್ಟಿಗೆ ಅಭಿ ಫಸ್ಟ್ ಟೈಮ್ ಪಿಕ್ಚರ್ ಬಂದಿಲ್ಲ ಎನ್ನೊಟ್ಟಿಗೆ ಇತ್ತಿನ ಎಕ್ಸ್ಪೀರಿಯನ್ಸ್ ಎಂಚಂದ ಅದು ಶೇರ್ ಮಾಡ್ತಾವ ನೋಡು ಎಂಚಾವ ಎನ್ನೊಟ್ಟಿಗೆ ಇರ್ಬೇಕು ಒಂಚ ಎಕ್ಸ್ಪೀರಿಯನ್ಸ್ ಎಂಚ ಮಸ್ತ್ ಮೂವಿ ಬರೋದಿಲ್ಲ ನಾವು ಓಪನ ಕಮ್ಮಿ ಅದ ಅಭಿ ನಮಕ್ಕೆ ಪುರ್ಸೋದೆ ಬೋಟೆ ಯಾನು ಪುಲ್ ನೆಜ್ಜಿ ನಾವು 2 ವಾರ ಇತ್ತು 2 ವಾರ ಜನ ಮಸ್ತ್ ವೆಯ್ಟಿಂಗ್ ಮಾತಲ್ಲ ಮೂಲ ಡೋರ್ ಅಲ್ಪನೆ ಮೂವಿ ತೂತು ಅಭಿಪ್ರಾಯ ಅಬಿಟ್ಲಾಗ ಏನೋ ಯಾನೊಂದು ಅಭಿಪ್ರಾಯ ಅಂತ ಬೆಂಚೊಂದು ಸೂ ಫ್ರಮ್ ಸೋ ಓಕೆ ಓಪನ್ ಆಡು ಸ್ನ್ಯಾಕ್ಸ್ ಅಲ್ಲ ಬೇಡ ಮೂಲದೆತ್ತೋ ನನ್ನ ಇನ್ನೊಂದು ಇದೆ ಪ್ಲೇ ಅದು ರೇಟ್ ಉಂಟು ಮೂಲು ಎಡ್ಡೆ ಥಿಯೇಟರ್ ಮಾಡ್ತಾರೆ ಪುತ್ತೂರು ಅವೊಂಜಿ ಬೆಸ್ಟ್ ಕುಡ್ಲದೊಂಜಿ ಎಡ್ಡೆ ಫೀಲ್ ತಿಕ್ಕು ಅದು ಅವಕೋಡೆ ಬರಾಡಿ ಸೂ ಫ್ರಮ್ ಸೋಗು ಜನ ಸೇರೊಂದುಲ್ಲೇರು ಸಂಪಾದನ ಎಡ ಜಾ ಬರೀ ವೆಡ್ಡಿಂಗ್ ಅದ ಎಸ್ ಪೈ ಹೆಂಗೆ ಜಸ್ಟ್ ಮೂವೀಸ್ ಹೋದ್ ಬಪ್ಪ ಅಭಿ between 19th and 20th August 2025 ಸೀಟ್ ನಂಬರ್ ಏತ ಅಭಿ please visit ಹೆಚ್ಚು JH ಭಾರಿ ಕೈತಲೆ ಮಾರಿ ಆಪ್ಷನ್ ತಂದೆ ಹೆಚ್ಚು ಮೂಲು ಹೆಚ್ಚಿಡಿ ಐತಿ 14 5 6 7 ಒಂದೇ ಮೂಲೆ 8 9 10 11 12 13 ಓ ಮೈ ಗಾಡ್ ಮೂಲೆ ದಿಕ್ಕನ ಮಲ್ಲೆಜಿ ಮುಲ್ಪರ್ತು ಇವು ಎಷ್ಟು ಅಭಿ 14 ಇಂಕ ಒಟ್ಟಿಗೆ ಮೂವಿ ತೊಗೊಂಡಿಲ್ಲ ಎಡ್ಡು ಸೂಡದೆ ಮೂಲ ಸೀಟು ಹಾಕ್ಯದ ಕರೆಕ್ಟ್ ಉಂಟದ ಯಾನೆಂತ ಮಸ್ತ್ ಕೈತಲ್ಲ ಮೂವಿ ಬುಕ್ಕನಿಗೆ ಇಂಟರ್ವಲ್ ರಿವ್ಯೂ ಬರ್ತದೆ ಓಕೆ ಬಾಯ್ ಅಭಿನ ಫೇವ್ರೇಟ್ ಆ್ಯಡ್ ಬರ್ತದೆ ಫುಲ್ ಮೂವಿದ ಇಂಟ್ರೋಲ್ ಆಡಿತ್ತದಲ್ಲ ದೆತ್ತೊಂದು ಕಾಂದ ಬೈದ ಇಂಟ್ರೋಲ್ ಮಾಡಿಟ್ಟು ಜ್ಯೂಸ್ ಅಲ್ಲ ಅದು ಜ್ಯೂಸ್ ಅದು ಪೆಪ್ಸಿ ಉಂಟು 150 ಅವ್ರಿಗೆ ಎಸ್ 150 ಥ್ರೆಡ್ ಪೆಪ್ಸಿ ಅಪ್ಪು ಗೈಸ್ ರೇಟ್ ರೆಡ್ ಪಪ್ಸ್ ರೆಡ್ ಪೆಪ್ಸಿ ಎತ್ತು 400 ಒಂದು ಪಿಕ್ಚರ್ ಸ್ಟಾರ್ಟ್ ಅಂದು 8 ರೇಟ್ ಫುಡ್ ತಿನ್ನೋಲ್ಲ ಇದಾಯ್ತು 4 ದಿನ ಎಂತೋಲಿ ಸ್ಟಾರ್ಟ್ ಅನ್ಬೋದು
ಓಕೆ ಬುಕ್ ಬಾಯ್ ಬಾಯ್ ಬುಕ್ ಅದಕ್ಕೆ ಹೋಯ್ತೂದು ಎಗ್ಲಿತ್ತೆ ಈಗ ಫೋನಿಲ್ಲ ಎಟ್ಟೆ ಮೂವಿ ಎಂಟರ್ಟೈನ್ಮೆಂಟ್ ಫಂಡ್ ತೆಲ್ತು ಸಾಕನ ಅಭಿಯಂತು ಬುಕ್ ತೆಗೆದು ಅದಾದಿ ನಾನು ಫ್ಯಾಮಿಲಿ ತೋರ ಬರೋಡು ವಿಷಯದ ನೆತ್ತೊಂಜಿ ರಿವ್ಯೂ ಕೈ ನಿತ್ತೆ ಫೋನನ್ನು ಪಂಡ್ರ ಸಾಧ್ಯತೆ ಉಂಟು ಕಾರ್ಡ್ ಫನ್ ಪೆನ್ ಓಕೆ ಇದು ಮುಲ್ಪರ್ದು ಹೋಯ್ತಿತ್ತು ಡೌನ್ ಗಂಟೆ 10 ನಮ್ಮ ಪುತ್ತೂರದ JL ಮಾಲ್ ಫುಲ್ ಖಾಲಿ ಹೋಯ್ತಪ್ಪ ಒಂದಿಲ್ಲ ನಮ್ಮ ಪೋಯ್ ನಾನು ಮೂವಿದ ರಿವ್ಯೂ ನೆಟ್ಟೆ ಐತೆ ಕೊರ್ಪೆ ಕಾರ್ಡ್ ಎಲ್ಲ ಟೈಮ್ ಉಂಟು ಅಂತ ಗೊತ್ತಿದ್ದಿ ಸೊ ಇಲ್ಲಿಗಿತ್ತೆ ಕೊರ್ಪೆನ್ ಓಕೆ ವೆಯ್ಟ್ ಸೊ ಬಂತು ಸೊ ಈ ಮೂವಿ ಮೈನತ್ ಕಾಮಿಡಿ ಫಸ್ಟಿಗೆ ಒಂಚೂರು ಹಾರರ್ ಟೈಪ್ ಸ್ಟಾರ್ಟ್ ಆಪುಂಡು ಹಾರರ್ ಟೈಪ್ ಸ್ಟಾರ್ಟ್ ನಮ್ಮ ಏನು ಒಂಚೂರು ಪಂಡ ಮಸ್ತ್ ಉಂದು ಅದು ಪುಂಡು ಪಂಡ ಹಾರರ್ ಅದೇ ಇಪ್ಪುಂಡು ಪೋಡ್ತೊಂದು ನಮ್ಮ ಇಪ್ಪು ಅಂದು ಸೊ ಅಂಚೆಜ್ಜನ ಮೂವಿ ಬುಕ್ಕ ಪೋನಾಗ ಎಡ್ಡೆ ಕಾಮಿಡಿ ಆತು ಕನ್ವರ್ಟ್ ಆಂಡು ಮಸ್ತ್ ಒರೇ ಆಕ್ಟರ್ನ ಎಂಟ್ರನ್ಸ್ ಆನಾಗ ಮಸ್ತ್ ಮಜೆ ಎತ್ತನು ಕೆಲವೊಂದು ಈವೆಂಟ್ ಆನಾಗ ಐಟ್ ಪೂರ ಈವೆಂಟ್ ಆಪುಂಡು ಈವೆಂಟ್ ಆನಾಗ ಪೂರ ಒಂಜಿ ಎಡ್ಡೆ ಮಸ್ತ್ ಮಜೆ ಎತ್ತನು ತೆಲ್ತು ಸಾಕಾತನು ಎಡ್ಡೆ ಎತ್ತನು ಒವ್ವೇ ಒಂಜಿ ಓಲ ಬೋರ್ ಆಯ್ಜಿ ಇಂಟರ್ವ್ಯೂಲ್ ಆವಡು ಓಲು ಒಂಜಿ ಬೋರ್ ಆಯ್ಜಿ ಮಾತೆರೆಗ್ಲ ಎಡ್ಡೆಂಜಿ ಅಂದು ಕೊಡ್ತೇರು ಪಂಡ ಆಕ್ಟಿಂಗ್ ಆವಡು ಒವ್ವೇ ಒಂಜಿಂದು ಮಾತೆರ್ಲ A to Z ಪೂರೆಲ್ಲ ಆಕ್ಟ್ ಮಾಡ್ತೇರಿ ಅಬಿಲ ಮಸ್ತ್ ನಕ್ಕು ಸಾಕಾದ ನಾರೆಗ್ಲ ಮಸ್ತ್ ತಿಲ್ತ ಎಡ್ಡೆ ಒಂಜಿ ಮಸ್ತ್ ಮೈಂಡ್ ರಿಲೀಫ್ ಆಂಡ್ ಮಸ್ತ್ ಖುಷಿ ಆಂಡ್ ಒಂಜಿ ಹಾರರ್ ಟೈಪ್ ಐಟ್ ಒಂಜಿ ನಮ್ಮ ಈ ಮೇಲ್ಡ್ ಬರ್ಪ್ ನಂಚಿನ ಕತೆ ಅವು ಪೂರ ಮಸ್ತ್ ಇತ್ತು ಬಂಡ ಲೋಕಲ್ ಈ ನಮ್ಮ ಈವೆಂಟ್ ಆನಾಗ ದಾದ ಪೂರ ನಡತ್ತೊಂದು ಪೂ ನಮ್ಮ ಮತ್ತೆ ಫಂಕ್ಷನ್ ಅಂತ ಆಯ್ತಾ ಡ್ರಿಂಕ್ಸ್ ಅವು ಒಂದು ಭಾವ ಬಂದರು ಪೂರ ಕಾಮಿಡಿ ಇತ್ತು ಮಾತ್ರ ಎಡ್ಡೆತ್ತು ಒಂಜಿ ಕ್ಯಾರೆಕ್ಟರ್ಗೆ ಅಗ್ಲೆ ಒಂಜಿ ಕಲೆ ತುಂಬ್ಯಾರ ಆ ಒಂಜಿ ಕ್ಯಾರೆಕ್ಟರ್ಗೆ ಮಸ್ತ್ ಖುಷಿ ಆಂಡ್ ಒಂಜಿ ಫ್ಯಾಮಿಲಿ ಅದು ಪೋದು ತೂದು ಕೊಲ್ಲುದು ಒಂಜಿ ಮೂವಿ ತೂವಲಿ ಈ ಮೂವಿನ ಅತಾಬಿ ಫ್ಯಾಮಿಲಿ ಅದು ಅವರ ನೆಕ್ಸ್ಟ್ ಅವಕಾಶಕ್ಕೆ ಫ್ಯಾಮಿಲಿ ಆದ್ಲ ಬರ್ಪೆ ಮಾತ್ರೆಗ್ಲ ತೂವಲಿ ಆ ಮೂವಿನಿಂದ ಮಸ್ತ್ ಸಮಯ ಇರ್ದು ಬುಕ್ಕ ಏನು ಅವೇ ಪಿದೈ ಬತ್ತುಜಿ ಒಂಜಿ ವಿಷಯ ಕೈತ ಒಂಜಿ ಬೇನದ ವಿಷಯ ಅಂಚೆನಿ ಹೋದು ಮೂವಿ ತೂಡು ಅನ್ಬ ಉದ್ದೇಶಡೆ ಪಿದಾಡ್ನಿ ಕತ್ತಲೆಗೆ ಇಂಚೆಂಚ ಅಂದು ಜಾಬಿಲ ತಿಕ್ಕೇರ್ ಅಂಚೆ ಅನ್ ಬತ್ತೆ ಆಂಡ್ ಗಂಟೆ 10 ಕರೀಡು ನಾನು ನೆಕ್ಸ್ಟ್ ಶೋ ಒಂಜುಂಡು ಆಯ್ತು ಅದು ಜನ ಇಜ್ಜಿ ಬಂಡ 10 ಶೋ ಉಂಡ ಅದಾಬಿ 10 ಐಟು ಜನ ಒಪ್ಪನ ಡೌಟ್ ಮೋಸ್ಟ್ಲಿ ದಾಯ ಬಂಡ ಇತ್ತೆ ಅಲ್ಪ ಫುಲ್ JL ಮಾಲ್ ಖಾಲಿ ಉಂಡಿತ್ತೆ ಖಾಲಿ ಯಾಕಂದ್ರೆ ನಾವು ಪೋನಾಗ ಲಾಸ್ಟ್ ಶೋ ಎಡ್ಡೆ ಜನ ಇತ್ತೇರಿ ಫುಲ್ ಹೌಸ್ಫುಲ್ ಆಯ್ತು ವಿಷಯದಾದ ಬಂದು ಇತ್ತು ಸಮಯ ಹೌಸ್ಫುಲ್ ಆದ ಅದಾಬಿ ಭಯಂಕರ ಹೌಸ್ಫುಲ್ ಅದೇ ಉಂಟು ಫುಲ್ ಹೌಸ್ಫುಲ್ ನಾನಾಯ್ತು ಎಂಕ್ಲು ಟಿಕೆಟ್ ಬುಕ್ ಮಾಡ್ನಾಗ್ಲ ಅಂಚನೆ ಎಂಕ್ ತೂನಾಗ ಫುಲ್ ಹೌಸ್ಫುಲ್ ಆದ ಎಡ್ಡೆ ಸೀಟ್ ಎಡ್ಡೆ ಕನ್ಫರ್ಟ್ ಇತ್ತು ಅದಾಬಿ ನಮಕ್ ಐಟ್ ಬೇಜಾರಾಯಿನ ನಿಗ್ಲ ಮಾಲ್ಗೆ ಫೋನ್ ತಿಂಡ್ರ ಒಂಜಿ ಪೋರ್ಚಾವ ಓ ರಾಮ 400-500 ರೂಪಾಯಿ ಖಾಲಿ ರಡ್ಡೆ ಜನಕ್ಕೆ ಒಂಜಿ ಪಪ್ಸಿಲ ಪೆಪ್ಸಿಲ ಬಂಜಿ ಗಟ್ಟಿಯಾನ ಮಾತ್ರ ಅದಾಬಿ ಎಡ್ಡೆ ಬಂಜಿ ಗಟ್ಟಿ ಏಜಾ ಗಟ್ಟಿ ಒಂಜಿ ಎಂಜಿನ ಪಪ್ಸ್ ಇಕ್ಕು ಚಿಕನ್ ಪಪ್ಸ್ಲ ಬುಕ್ಕ ಎಂಜಿನ ನಮ್ಮ ಪೆಪ್ಸಿ ಗಮ್ಮತ್ತಿತ್ತು ಸರಿ ಈತ ಆದಿತ್ತು ನೀನು ಮೂವಿದ ರಿವ್ಯೂ ಪಂಡ ಫುಲ್ ಕಾಮಿಡಿ ನಿಗ್ಲ ಪೋತೂಲೆ ಪಂಡ ಕಂಪ್ಲೀಟ್ ಯಾನ ಇನ್ನು ನಿಗ್ಲಿಗೆ ಸ್ಟೋರಿ ಪಂಡ್ರ ಅಪ್ಪಜಿ ಪಂಡ ನಿಗ್ಲ ತೂತಲೆ ನಿಗ್ಲಿಗೆ ಒಂಜಿ ಎಕ್ಸೈಟ್ಮೆಂಟ್ ಇಪ್ಪು ನೆಂಚು ಪುಣದಾದ ಮಸ್ತ್ ಕಾಮಿಡಿ ಉಂಟು ಫನ್ನಿ ಅದನ್ನು ಮಸ್ತ್ ಜಾಲಿ ಉಂಟು ಎಂಜಾಯ್ ಮಾಡ್ಬೋದು ಈ ಮೂವಿನ ಎಂಜಾಯ್ ಮಾಡ್ಬೋದು A to Z ಎಂಜಾಯ್ ಮಾಡ್ಬೋದು ತೂತು ನಿಗ್ಲ ಅಭಿಪ್ರಾಯ ಬನ್ನಿ ಕಮೆಂಟ್ ಮಾಡ್ಲೆ ತೂಯಿನಾಗ್ಲ ಕಮೆಂಟ್ ಮಾಡ್ಲೆ ಏನು ತೂತು ಹೆಂಗೆ ಮಸ್ತ್ ಖುಷಿ ಅಂತ ಸೊ ಓಕೆ ಈ ವ್ಲಾಗ್ನ ಈಡೆಗೆ ಏನು ಎಂಡ್ ಮಾಡ್ತೊಂದಿಲ್ಲ ಪಂಡ ಎಲ್ಲ ಹೆಂಗೆ ರಿವ್ಯೂ ಕೊರ್ರ ಆಪನ ಹೆಜ್ಜೆ ಗೊತ್ತು ಎಲ್ಲ ಒಂಚೂರು ಬಿಸಿ ಈ ವಿಡಿಯೋ ಈಡೆಗೆ ಏನು ಎಂಡ್ ಮಾಡ್ತೊಂದಿಲ್ಲ ಸರಿ ಮಾತಿರ್ಲ ಜಪ್ಲಾಯ್ ಗುಡ್ ನೈಟ್ ಮಾಡೋದು ಅಭಿ ಬಾಯ್ ಎಸ್ ಅಭಿಲಾ ಬಾಯ್ ಒಂದು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಇಂಚಿನ ಒಂಜಿ ಫನ್ನಿ ಅದು ದಾದ ಒಂಜಿ ಮಾಲ್ತೊಂದು ಉಪ್ಪುಗ ಬನೊಂದು ನಿಗ್ಲೆಗ್ಲ ಕಂಟೆಂಟ್ ಕೊರೊಂದುಲೆ ಬನೊಂದು ಓಕೆ ಗುಡ್ ನೈಟ್ ಟೇಕ್ ಕೇರ್ ನೆಕ್ಸ್ಟ್ ವಿಡಿಯೋ ಬಾಯ್